ಮಾತೆರೆಗ್ಲ ಎನ್ನ ಪ್ರೀತಿಪೂರ್ವಕವಾಯಿನ ದೇವರನ್ನು ದುಂಬುದೂದು ನಿಕ್ಲೆಗ್ ಯಾನು ಈ ಸಂದರ್ಭಡ್ ಒಂಜಿ ಎಂಕ್ ಪೊಸ ಅವಕಾಶ. ಇನಿ ಪ್ರಾಯ ಕರಿದ್ ಎಲ್ಲರೂ ಕುಲೊಂದು ಉಪ್ಪುನಗ, ಇಂದಂಚಿನ ಸಂದರ್ಭ ತಿಕ್ಕುನಗ ಎಂಕೊಂಜಿ 10 ವರ್ಷ ಕಡಿಮೆ ಆಯ್ಲಕ ಆಪುಂಡು. ನನಲ ಆತ್ ತುಳುಕ್ಕೋಸ್ಕರ, ತುಳುನಾಡುಗೋಸ್ಕರ ಸೇವೆ ಮಾಡ್ತಿದ್ದು ಎನ್ನ ಆಯುಷನ್ನು ಕಳೆಕ ಬಂದು ಪರಮಾತ್ಮರು ಏರ್ಪಾಡು ನಡ್ತಿನಕ್ ಈ ಒಂಜಿ ಸಂದರ್ಭ, ಈ ಪೊರ್ತುಡು ನಿಕ್ಲು ಏನನ್ನು ಇಡೀ ಸೇರಿ ಈ ರಂಗಮಂಟಪ ಲೆತ್ತದು ಈ ಅವಕಾಶವನ್ನು ಕೊಡ್ಲಿಕ್ಕೆ ಒಂಜಿ ರಡ್ಡತ್ತು ಕೋಟಿ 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 ನಿಕ್ಲೆಗ್ ಎನ್ನ ವಂದನೆಯನ್ನು ಸಲ್ಲಿಸುವೆ. ಇನ್ನೊಂದು ಸೌಭಾಗ್ಯ ಯಾನ್ ನೆನಪಂದೆ ಎಂಕ್ ತಿಕ್ಕಿದಿಂಡು. ಎಂಕ್ ನನಲ ಅಂತ ದೇವರ ಆಯುಷ್ಯ ಆರೋಗ್ಯ ಕೊರಿ ಹೇಳ್ಟ ಎನ್ನ ಜೀವಮಾನೋಡು ತುಳುಕು, ತುಳು ಪದಟು, ತುಳುತ ರಚನೆಗೋಸ್ಕರನೇ ಯಾನು ಸಾಲೆರ್ದು ಕಲ್ಪನೆ ಇನಿ ಮುಟ್ಟಲ ಈ ಸ್ಟೇಜ್ ಉಂಟುದು ಪನ್ಪಿನಿ ತುಳುಟೆ ಪಾತ್ರೆ, ತುಳುಟೆ ಹೆಚ್ಚ ಕೆಲಸ ಮಾಡ್ತದೆ. ಮುಲ್ತುರ್ದು ಬೊಂಬಾಯಿ ಮುಟ್ಟಲೆನ್ನ ಸಂಸ್ಥೆನು ಕೊಣೋದು, ನಾಟಕ ಗೊಬ್ಬುದು, ಕೀರ್ತಿ ಗೌರವ ಎಂಕ್ ಮಸ್ತ್ ದೇವರನ್ನ ದಯಟು ನಿಕಲ್ ನಿಕನ ಆಶೀರ್ವಾದೋಡು ಎಂಕ್ ತಿಕ್ಕುದುಂಡು. ಮಿಸ್ತಿಗಳು ಎಂಕ್ ದೇವರು ಆರೋಗ್ಯ ಕೊರಿಯೇಟ, ಶಕ್ತಿ ಕೊರಿಯೇಟ, ಐನಾತು ತುಳು ಸಹ ನಾಡುಗಿದ ಈ ತುಳು ಭಾಷೆಗೋಸ್ಕರ ಸೇವೆ ಮಾಡ್ತದೆ, ಎನ್ನ ಕರ್ತವ್ಯ ಮಾಡ್ತದೆ. ಎನ್ನ ಆತ್ಮನು ಪರಮಾತ್ಮನ ಕೈಗೆ ಕೊರಡು ಬಂದ ಭಾವನೆ ಮಾಡ್ತದೆ. ದೇವರಿಂಕ ಅವಕಾಶವನ್ನು ಕೊರಡು. ನಿಕ್ಲಿಗೆ ಮಾತಾಡಿಲ್ಲ. ದೇವರು ಎಡ್ಡೆ ಮಲ್ಪಡು. ಜಗತ್ತು ಎಡ್ಡೆ ಅನ್ನ ನಮ್ಮ ಎಡ್ಡೆಪ್ಪ. ಈ ಭಾವನೆ ಅಡಿಯನ್ನು ಬದುಕಿದ್ದೀನಿ. ಸಂಸಾರಕ್ಕೋಸ್ಕರ ಕೆಲವು ವಿಷಯವನ್ನು ತ್ಯಾಗ ಮತ್ತು ಸಂಸಾರನು ಪಾಲನೆ ಮಲ್ಪೆಡಗೋಸ್ಕರ ನಾಟಕದ ಜೀವನೋಡು ಮತ್ತೆ ಈ ಬೇಸ ಬೇಲೆಲ್ಲ ಯಾನು ಮಲ್ತದು, ಸಂಸಾರಕ್ಕೋಸ್ಕರ ಬದುಕಿದ್ದು, ಕಲೆಗೋಸ್ಕರ ತ್ಯಾಗ ಮಲ್ತದು, ಪ್ರತಿ ಒಂದು ಕಾರ್ಯಗಳ ಯಾನು ಕೀರ್ತಿ ಗೌರವವನ್ನು ದೇವರನ್ನ ದಯವಿಟ್ಟು ಪಡಿಸ್ತಾರೆ. ಇಂದು ಪೂರ ನಿಕಲಿನ ಆಶೀರ್ವಾದ, ಮಿಸ್ತಿಗಳ ಈ ಕರುಣೆ, ಈ ಆಶೀರ್ವಾದ ಎನ್ನ ಜನ್ಮ ಜನ್ಮಾಂತರ ಜ್ಞಾನಿ ಯಾಪಲ ಮದ್ಬೈ. ನಿಕ್ಲು ನನ್ನೆಲ್ಲ ಆಶೀರ್ವಾದ ಮತ್ತು ಹೆಚ್ಚಿನ ಶಕ್ತಿ ಕೊಡ್ಪಿಲಕ, ನನ್ನೆಲ್ಲ ಕೆಲಸ ಮಲ್ಪಲಕ್ಕ ಇಂಕ ಆಶೀರ್ವಾದ ಮಲ್ಪಲಿ ಬಂದು ಈ ರಡ್ಡು ಪಾತ್ರೆಗಳು ನಿಕ್ಲು ನಟೊಂಡು ಎನ್ನ ರಡ್ಡು ಪಾತ್ರೆಗಳನ್ನು ಮುಗಿಪೆ. ಧನ್ಯವಾದ, ಕೋಟಿ ಕೋಟಿ ನಮನ.